ಓಕೆ ಈ ಗೆಟಪ್ ತೂನ ಕೆಲವರಿಗೆ ಮಾತ್ರ ವಿಶೇಷ ತೋಜರಾವು ದಾದ ಮೇರ್ನ ತಾರಿಟ್ಟು ಪಲ್ಯ ಅತ್ತ ಅರಣನ ಪೆರುಗುಡೆನ ಅತ್ತ ಬೆರುವ ಅಪ್ಪೆ ಜೋಕುಲು ಕುದ್ಯ ಕುಜಾಲ್ ದೆಪ್ಪದ ಬತ್ತೇರ್ನಲ್ಲ ಪೊಂಬೆ ಸರಿ ದೆಪ್ಪದ ಬಲ್ಮೆ ಕಾಸು ಕೊರ್ಪುಜ ಸೆಲ್ಲೊಂದಾಗಿ ಧರ್ಮ ಬರ್ಪುನೆ ಕೈಟ್ ಈ ಥರದ್ದು ಒಂಜಿ ಉಂಗಿಲ್ಲ ಬಹುಶಃ ಬಚ್ಚಾಲಿ ಜವನೇರೇ ಪಾಡು ನಂಚಿನ ಒಂಜಿ ಟೈಮದ ಪಿಳಿತ ಉಂಗಿಲ್ಲ ಕ್ಯಾರೆಕ್ಟರ್ ಒಂಜಿ ಚೂರಿಚ್ ನೀಕಲು ತೂಂಡಲ್ಲ ಹೇರ್ಲ ಪನ್ವಾರು ಐಚಪ್ಪ ನಾಯಕಿಂದಕೇಂಡ ಮುಲ್ಪ ಇಂಚಿನಾತನದಕೇಂಡ ಅರವಿಂದ್ ಬೋಳರ್ ಮತ್ತು ತೆಲಿಪಾವೋಡು ಯಾನ್ ಯಾಪಲ ಏನನ್ನು ಪಾತ್ರಕ್ಕೆ ಪಾಡ್ನಾಗ ಪಾನ್ಪುಡಿ ಏನನ್ನು ಬೆನ್ಪಾಲೆ ಏನೋ ಪಕ್ಕಡಕ್ಕೆ ಅಂಥದ್ದು ಪತ್ತೆ ತೊಟ್ಟು ಪತ್ತೊಂಜಿ ಮಲ್ಪೊಡಿಚಿ ಹೆಂಗೆ ಇಷ್ಟ ಇಜ್ಜಿ ಹೆಂಗೆ ಇತ್ತಾಗ ಲಾಸ್ಟ್ ಆಶೆ ಇಂಜಿನ ಅಂದಕೇಂಡ ಯಾನು ವಿಲನ್ ತೋಚೋಡು ಕನ್ನಿಂಗ್ ವಿಲನ್ ಏರ್ಲ ಪನಡು ಅರವಿಂದ್ ಬೋಳಾರ್ ಮೇಜರ್ ಆರ್ಟಿಸ್ಟ್ ಕಾಮಿಡಿ ಆರ್ಟಿಸ್ಟ್ ಅವನು ಹೆಚ್ಚಿ ಅನ್ನೋದು ಒಂಜಿ ಆರ್ಟಿಸ್ಟ್ ಒಂದು ನವೀನ್ ರಿಪರ್ಲಿನ ತೋಚಿಪಾದ ಯಾನೆ ಇತ್ತ ಪ್ರತಿಯವರೇ ಜೋಕುಳ್ಳ 100 ರೂಪಾಯಿದ ನೋಟ್ ಉಂಡು ಎಂಕಲ್ 1 ರೂಪಾಯಿದ ನೋಟು ತೂರನ್ನೇ ಸಾಧಾರಣ ವರ್ಷ ಹೋತನು ಎಂಕಲ್ ತೂತಿನ 2 ಪೈಸೆ 3 ಪೈಸೆ 5 ಪೈಸೆ 10 ಪೈಸೆ ಉಂಡು ಮಾರಿ ಮಲ್ಲ ಕಾಸು ಅಂಡ ಯಾನು ಇತ್ತೇ ಪನ್ಬ ಜೋಕುಲು ಕಲ್ತಿ ಬಕ್ಕ ಅಪ್ಪೆಮ್ಮನ ಬೇರೆ ಬೇಜಾರುಂಟು ಇಂಚಿನ ಉಂಡು ಐಕ್ ಸ್ಪಂದಿಸಾಲೆ ಐತಾತ ಮಲ್ಲ ಆಶೀರ್ವಾದ ಬೆದ್ದಾಲಚ್ ఒక ముస్లిమేరు యాప నాటకం మళ్ళీ పెరింది గొత్తొచ్చి అంటే ఎన్నో మనసులు ఉండు ఇనియత్తన ఎల్లాకల ఉరుసుద పొర్తుగాళ్ళ నాಟಕ ಮಲ್ಪೇರದು ಮುಕ್ಕಲ ಸ್ವಿಮ್ಮಿಂಗ್ ಪೂಲ್ ಮಲ್ಪದ ಸ್ವಿಮ್ಮಿಂಗ್ ಪೂಲ್ ಹೊಡಿಸಿ ನಾವು ಗ್ರೌಂಡೇ ಪಾತಿರ್ಬೋದು ಸ್ವಿಮ್ಮಿಂಗ್ ಪೂಲ್ ಅಡ್ಡ ಫೈನಲಿ ನಮ್ಮ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಳರ್ ನಮಕ್ ಈತ್ ಪೊರ್ತಾಯಿ ನಡೆದು ಬಕ್ಕ ತಿಕ್ಕಿದೇರು ತರತಮಿತ್ತು ಪುನಿ ಎಂಚಿನ ಪಲ್ಲಿಯ ಪೆರ್ಗುಡೆದ ದಾದ ಜನಗಳ ಕ್ವಶನ್ ಮುರಣೆಗಳು ಮೂರ್ತದ ವಿಡಿಯೋ ಬುಡಿಯ ದಾದ ಅರವಿಂದ್ ಅಣ್ಣ ಪ್ರತಿ ಸಲ ಡಿಫ್ರೆಂಟ್ ಈ ಸಿನಿಮಾ ಮಾಡೋ ದಾದಂದು ಎಂಗ್ಲಿಗೆ ಅಂದದ ಒಂಜಿ ಕೈ ತೋಜುನು ಕಾರ್ ತೋಜುನು ಜುಟ್ಟು ತೋಜುನು ಅವು ಎಂಚಿನ ನೆಟ್ ಎಂಜಿನ ಅಂದಕ್ಕೆ ನನ್ನ ಕ್ಯಾರೆಕ್ಟರ್ ಪಂಡ ಇಂಕ ಖುಷಿವಾಶಿ ಉಪ್ಪುಲಿ ವಾ ಪಂಡ ఆయన ಕೆಲವು ಇತ್ತದ ಜವನೇರ್ ಮತ್ತು ಯೋ ಬಾಯ್ ಇಂಚಿನ ಮತ್ತು ಪನ್ಪೇರು ಅಂಚ ಎನ್ನ ಕ್ಯಾರೆಕ್ಟರ್ ಅಂಚ ಯಾನು ಜಾಲಿಡ್ ಉಪ್ಪು ಖುಷಿ ಉಪ್ಪು ಲೇಕಿನ ಹಿಂಗೆ ಮ್ಯಾರೇಜ್ ಇಲ್ಲ ಆತಿಜ್ಜಿ ಬಕ್ಕ ಆಮೇಟ್ ಪೆದಿ ಅಪ್ಪೆಲ್ಲ ಇಜ್ಜಿ ಅಂಚ ಅದು ಯಾನು ಇಂಚನೆ ಉಪ್ಪು ಐಕ್ ಕೊಡೋದು ಪೂರ ಕಲರ್ಲ ಮಾತ ಒಂಜೆ ಅಂಗಿಡು ಪಾಡ್ದು ಬಿಡ್ತೀರು ಒಂಜಿ ಮಗ ಇಂಜಿನ ಅಂದಕೇಂಡ ಗೆಟಪ್ ಇಂಜಿನ ಅಂದಕೇಂಡ ಮಗೆ ಇಂಚೆ ಇತ್ತನಲ್ಲ ಅಪ್ಪೆ ಪಂಡಿನ ಒಂಜಿ ಪಾತೆರ ಉಂಡು ಐನು ಒರಿಪ ಓಡೊಂದು ಒಂಜಿ ಸಾಧನೆ ಆಯನ ಒಂಜಿ ರಟನೆ ಇತ್ತ ಇಂಚಿನ ಅಂದಕೇಂಡ ಎನ್ನ ಫ್ಯಾಮಿಲಿಲ ಏನಾರು ದೂರ ಆಯರ ಬಲ್ಲಿ ಅಕ್ಕಲ್ಲ ಒಟ್ಟಿಗೆ ಒಪ್ಪೋಡು ಅಂಡ ಅಪ್ಪೆ ಬಂತಿರ ಪರಕೆಲ್ಲ ಬೂಟೋಡು ಬನ್ಲೆಕ್ಕ ದುಂಬುದ ಲೆಕ್ಕೋಡು ಕೋಟಿ ಚೆನ್ನೈ ಪುನಃ ಕೊಂಚ ಪುನಃ ಅಪ್ಪೆ ಪಂತಿರ ಪಾತಿರನು ಪರಕೆ ಸಂದಾವೆ ಒಂದು ಇಂಚಿನ ಅಂದಕೇಂಡ ಅಪ್ಪೆ ಪಂತಿರ ಪಾತಿರ ಪಂಡ ಒಯ್ಕಲ ಈ ಸಬ್ಜೆಕ್ಟ್ ವಿಷಯ ಬರ್ಕೊಂಡು ಅವೇನು ಕ್ಲಿಯರ್ ಆದ ಒಂಜಿ ಒಂದು ಮಲ್ಪೋಡು ಪನ್ಪುಣ ಒಂಜಿ ಉದ್ದೇಶದ ಒಂದು ಎನ್ನ ಕ್ಯಾರೆಕ್ಟರ್ ಒಂಜಿ ಬೊಕ್ಕಂಚಿನ ಅಂದಕೇಂಡ ನೆಟ್ ಹಾಸ್ಯ ಕಲಾವಿದರು ಸುಮಾರು ಜನ ಉಳ್ಳೇರು ಎಂಕ ಹಾಸ್ಯ ಅಂದು ಪಂಡತೆ ದತ್ತು ಏನು ಸಬ್ಜೆಕ್ಟ್ ಇಡ್ಲೊಳ್ಳೆ ಹಾಸ್ಯ ಇಡ್ಲೊಳ್ಳೆ ರಡ್ಡೆ ಇಡ್ಲ ಏನನ್ನು ಕೊಣೊಂದುಲ್ಲೇರು ಓಕೆ ಈ ಗೆಟಪ್ ತೂನ ಕೆಲವರಿಗೆ ಮಾತ್ರ ವಿಶೇಷ ತೋಜರಾವು ದಾದ ಮೇರ್ನ ತಾರಿಟ್ಟು ಪಲ್ಯ ಅತ್ತ ಅರಣನ ಪೆರುಗುಡೆನ ಅತ್ತ ಬೆರುವ ಅತ್ತಂಡ ಒಡುವ ಒಂದು ನಿಜವಾದ ಇಂಚಿನ ಅಂದಕ್ಕೆ ಎಂಡ ಒಡುತ್ತೊಂಜಿ ಇತ್ತದ ಜವನೇರಿಗೆ ಮತ ಅಕಲ್ನಕಲ್ ಹೇರ್ನ ಅಕ್ಲ ಸ್ಟೈಲ್ ಸ್ಟೈಲ್ ಮಲ್ಪುನ ಅಂಚಿನ ನುಂಡು ದುಮ್ಮೆಂಚಿನ ಅಂದಕ್ಕೆ ಎಂಡ ಅಪ್ಪೆ ಜೋಕುಲು ಕುದ್ಯ ಕುಜಾಲ್ ದೆಪ್ಪದ ಬತ್ತೇರ್ನಲ್ಲ ಪೊಂಬೆ ಸರಿ ದೆಪ್ಪದ ಬಲ್ಮೆ ಕಾಸು ಕೊರ್ಪುಜ ಸೆಲ್ಲೊಂದಾಗಿ ಧರ್ಮ ಬರ್ಪುನೆ ಸರಿ ತೆಪ್ಪಾಡು ಬಂಡದು ಇಲ್ಲದಕ್ಕಲು ಪಿರ ಹೋಯ್ತೊಂದು ಬತ್ತ ಸೆಲ್ಲೊಂದು ಬತ್ತ ಕುಜಾಲ್ ತೆಪ್ಪವನು ಒಂಜಿ ಕಾಲ ಇತ್ತನು ಇತ್ತ ಎಂಗಿನ ಆತನಕೇಂಡ ಜೋಕುಲಿಗೆ ಅಕ್ಲೆಗೆ ಇಷ್ಟ ಇಂಚ ಉಂಡು ಅವು ಸ್ಟೆಪ್ ಕಟ್ಟಿಗೆ ಆ ಕಟ್ಟು ಈ ಕಟ್ಟು ಅಂದು ಮಾತ ಒಂದೊಂದು ಹೊಸ ನಮ್ಮನೆದ ಕಟ್ಟು ಅಂಚ ಅದು ದೇವರು ಈ ಮೂವಿಡ್ ಏನನ್ನು ಬೆನ್ಪ ಒಂದುಲ್ಲೇರು ಜನಕ್ಲೆ ಏತು ರಿಸೀವ್ ಆಪುಂಡ ಎಂಚಿನ ಅಂದು ಗೊತ್ತುಜಿ ಆಂಡ ಪಾತ್ರ ಮಲ್ಪುನ ಪ್ರತಿಯೊಂದು ಪಾತ್ರ ಮಲ್ಪುನ ಪೋಡಿಗೆ ಆಪುಂಡ ಪಂಡ ಜನಕ್ಕಲು ರಿಸೀವ್ ಮಲ್ಪಿರಜ್ಜ ಈತನೇಟ ಯಾನು ಮಲ್ತಿನ ಪಾತ್ರ ಜನಕ್ಕಲು ರಿಸೀವ್ ಮಲ್ತೇರು ಜನಕ್ಕಲು ಇಜ್ಜೇರಿಂದಾನ ನಮ್ಮ ಇಜ್ಜ ಆಡಿಯನ್ಸ್ ಇಜ್ಜೇರಿಂದಾನ ನಮ್ಮ ಇಜ್ಜ ನಮ್ಮ ಫ್ಯಾನ್ಸ್ ಇಜ್ಜೇರಿಂದಾನ ನಮ್ಮ ಇಜ್ಜ ಅಂಚನೆ ಈ ಮೂವಿನ ಐಸ್ ಸಬಾಸ್ ಪನ್ಪುನ ಮೂವಿನ ಮಾತಿರ್ಲ ಹೊರಬತ್ತು ತೂಲೆ ಜಿಂಜ ಸರ್ತಿ ಬಲೆಯಿಂದ ಪನ್ಪುಜಿ ಹೊರಬತ್ತು ತೂಲೆ ಮೂವಿಗೆ ಬ್ಲೆಸ್ಸಿಂಗ್ ಮಲ್ಪಲೆ ನಿಖಲ್ ಆಶೀರ್ವಾದ ಎಂಕ್ಲೆಲ್ಲಕಂದ್ರೆ ಕಲಾವಿದರು ಪುನಿ ಡೈರೆಕ್ಟರ್ ಪುನಿ ಟೆಕ್ನಿಷಿಯನ್ ಪುನಿ ಮಾತಿರ್ಲೊಲ್ಲೇರು ನಿಖಲ್ನ ಆಶೀರ್ವಾದ ಇತ್ತನ್ನ ಮಾತ್ರ ಎಂಕಲ್ ಭೂಮಿಡ್ ಬದುಕ್ಯರ ಸಾಧ್ಯ ಯಾಕೆಂದ್ರೆ ಎಂಕಲ್ ಕಲಾವಿದರು ಆರ್ಟಿಸ್ಟ್ ಅಂಚಾದ ನಿಖಲ್ನ ಬೆಂಬಲ ಇತ್ತನ್ನ ಮಾತ್ರ ಎಂಕಲ್
ಅಂಚನೆ ಖುಷಿ ಪಂಡ ಅರವಿಂದಣ್ಣನ ಲುಕ್ಕದ ಬಗ್ಗೆ ಒಂಚೂರು ಪಾತಿರ ಗಂದೆ ಕೈಟ್ ಈ ಥರದ್ದು ಒಂಜಿ ಉಂಗಿಲ್ಲ ಬಹುಶಃ ಬಚ್ಚಾಲಿ ಜವನೆರೇ ಪಾಡು ನಂಚಿನ ಒಂಜಿ ಟೈಮ್ದ ಪಿಳಿತ ಉಂಗಿಲ್ಲ ಕ್ಯಾರೆಕ್ಟರ್ ಒಂಜಿ ಚೂರಿಜ್ ನಿಕಲು ತೂಂಡಲ್ಲ ಹೇರ್ಲ ಪಣವಾರು ಆರು ಬಚ್ಚಾಲಿಯ ಖಂಡಿತವಾದಲ ಹೆಚ್ಚಿ ಪಂಡ ಎಂಕಲ ಫ್ಯಾಮಿಲಿಡ್ ಎಂಕಲ್ನ ಅಪ್ಪೆ ಬೇತೆ ಬೇತೆ ಅಮ್ಮೆ ಒಂಜಿ ಆದಪ್ಪು ಡ್ರೆಸ್ಸಿಂಗ್ ಸ್ಟೈಲ್ ಒಂತ ಇರ್ನ ಗುಣನಾಥ ಲಕಲ್ಲ ಉಂಡು ಅಂದು ಪಂಡ ಆಕಲಿಗೆ ಅರವಿಂದ್ ಬೋಳರ್ನ ಕರ್ನಾಗ ಡಿಫ್ರೆಂಟ್ ಆದ ತೊಚ್ಪೋಡು ಪಂಡ ಆಸೆ ಉಂಡು ಅಣ್ಣ ನೆಟ್ ಎಂಜಿನ ಅದಕ್ಕೆ ಎನ್ನ ಕ್ಯಾರೆಕ್ಟರ್ ಈ ವೇಷಭೂಷಣ ಎಂಜಿನ ಉಂಡು ఆయన ఫస్ట్కి రిలీవ్ మల్దేరు మన బేతేటి మాత ఎన్న పోస్టర్ బిడుగడేందే జనకులు కాతని చెప్పారు అరవింద్ బోళర్ వాగేటప్పుడు పరిపేరు అండ్ ఈ నెట్ అంచె ఇచ్చిదాగిందిగేండ నెట్ సబ్జెక్ట్ అంచె ఉండు సబ్జెక్ట్ పవర్ఫుల్ ఇత్తినేడు అవర ఎన్న గెటప్ ಜನಕುಲು ತೂಂಡಲ ಮಲ್ಲೆಜ್ಜಿ ಸಬ್ಜೆಕ್ಟ್ ತೀಯರ ಖಂಡಿತವಾದ್ಲ ಈ ಗೆಟಪ್ ತುಂಡ ಖಂಡಿತವಾದ್ಲ ಪರಿಪೇರು ಮನ್ಮನ ಒಂಜಿ ಧೈರ್ಯಡು ಐನ ಮಲ್ದೇರು ಬಾರಿ ಖುಷಿ ಪಂಡ ಅರವಿಂದಣ್ಣ ಮುರಣಿದ ಮುಹೂರ್ತ 1,00,000 ಜನ ತೂತಿರು ಇರ್ನ ಲುಕ್ಕದ ಬಗ್ಗೆ ಮಸ್ತ್ ಪಾತಿರ್ತೀರು ಪಣ್ಣಗ ಈ ಸಲ ಎಂಚಿನ ಗೆಟಪ್ ಬರುವೇರು ಪಂಡದು ಗುಣನಾಥಾದ ಬತ್ತರು ಈತು ವರ್ಷಲ ತೆಲಿಪು ಅಂದುಲ್ಲ ರೆಕ್ಕಸಕ ಬತ್ತಿದಿನಿ ಹೊರನೆ ಈತು ವರ್ಷಲ ಜನಕ್ಲೇನ ರಿಪೀಟ್ ತೆಲಿಪು ಅಂದುಲ್ಲ ಆಂಬಿದೊಂಕಿನ ಸೀನಾವಾಡ ಅಂಚಿನನೆ ఒక ಒಂಜಿ ಲುಕ್ ಕಾಸ್ಟ್ಯೂಮ್ ಇರ್ನ ಒಂಜಿ 3/4 ಪ್ಯಾಂಟ್ ಕ್ರಾಕ್ಸ್ ಪಾರ್ದಾರು ಹಂಗೆ ಒಂಜಿ ಟೀ ಶರ್ಟ್ ಐತೆ ಮೇತ್ ಅಂಗಿ ಒಂಜಿ ಎಲ್ಲಿಯ ಚೈನ್ ಪ್ರತಿ ಒಂಜಿಲ್ಲ ಅರವಿಂದಣ್ಣ ಒಂದು ಇಂಚನೆ ಕೇಳಿತೆ ನಮ್ಮ ಶಾಲೆದ ಗ್ರೌಂಡ್ ಉಡುಲ್ಲ ಖೋಖೋದ ಒಂದುಂಡು ಐದಕ್ಕ ವಾಲಿಬಾಲ್ದ ಒಂದು ಕೋರ್ಟ್ ಉಂಡು ಬೇತ ಪೂರ ಜೋಕುಲ್ ಗೊಬ್ಬುನುಂಡು ಇರ್ನ ಬಾಲ್ಯದ ದಿನಟ್ಟು ಓಣಲ್ಲ ಇರು ಗೇಮ್ಸ್ ಪಂಡ ಆ ಟೈಮಡು ನಿಜವಾದ ಎಂಕಲ್ಲ ಶಾಲೆ ಇಡ್ತೀನಿ ಎಂಚಿನ ಅಂದಕ್ಕೆ ಶಾಲೆ ಬಿಡ್ನ ಒಂಜಿ 10 ನಾಟ ಒಂಜಿ ಬೊಕ್ಕ ಕ್ರಿಕೆಟ್ ಭಾರಿ ಕಮ್ಮಿ ಆ ಟೈಮು ಎನ್ನ ಏಜ್ಡ್ ಕ್ರಿಕೆಟ್ ಬೈದಿನಿ ಆತೆ ಆ ಟೈಮ್ ಸ್ಟಾರ್ಟ್ ಆತಿನ ಐದು ದುಂಬು ಪೂರ ಇತ್ತೀನಿ ಕುಟಿದನ್ನೆ ಚೆನ್ನಮನೆ 10 ನಾಟ ಕಲ್ವೆ ಪೊಲೀಸ್ ಇಂಚಿನ ಮಾತ ಇಲ್ಲದ ಉಲಾಯಿ ಒಬ್ಬನ ಅಯ್ಯ ಮತ್ತು ಜಿಂಜ ಜಾಗಬಡುಂದಿಜ್ಜಿ ಈ ಕ್ರಿಕೆಟ್ ಪತ್ತಿ ಪಕ್ಕ ಒಂದು ಸ್ಟಾರ್ಟ್ ಅನ್ನ ಐದು ಪಕ್ಕ ಎಂಕ್ಲು ಸಾಧಾರಣ ಎನ್ನ 16-13 ವರ್ಷ ಸ್ಟಾರ್ಟ್ ಅನ್ನಕ ಕ್ರಿಕೆಟ್ ಗೊಬ್ಬೆರೆ ಎಂಕಲ್ಲ ಬತ್ತ ಕೊತ್ತಲಿಂಗೇಡ ಬ್ಯಾಟ್ ಬ್ಯಾಟ್ ಅದು ಕೊತ್ತಲಿಂಗ ಫಸ್ಟ್ ಕೊತ್ತಲಿಂಗ ಬ್ಯಾಟ್ ಓಲ್ಡು ಬ್ಯಾಟ್ ಏರು ಕೊರ್ಪೆ ಬ್ಯಾಟ್ ಮತ್ತು ಆತ ಕಾಸು ಕೊಡ್ತಿತ್ತೆ ತೊನ್ನ ಇತ್ತ ಪ್ರತಿಯವರೇ ಜೋಕುಳ್ಳ 100 ರೂಪಾಯಿದ ನೋಟ್ ಉಂಡು ಎಂಕಲ್ 1 ರೂಪಾಯಿದ ನೋಟು ತೂರನ್ನೇ ಸಾಧಾರಣ ವರ್ಷ ಹೋತನು ಎಂಕಲ್ ತೂತಿನ 2 ಪೈಸೆ 3 ಪೈಸೆ 5 ಪೈಸೆ 10 ಪೈಸೆ ಉಂಡು ಮಾರಿ ಮಲ್ಲ ಕಾಸು ಇತ್ತ ಇಂಜಿನ ಅಂದ್ಕೊಂಡು ಜೋಕುಳ್ಳ 100 ರೂಪಾಯಿ ಕೊರನ ಆಯ್ತ ಬಿಲೆನೇ ಆ ಜೋಕ್ಲಿಗೆ ಗೊತ್ತಚ್ಚು 100 ರೂಪಾಯಿ ಬಂಡ ಕಾಸದ ಬೆಲೆ ಗೊತ್ತಬೋಡು ನಮ್ಮ ಕಾಸು ಖರ್ಚು ಮಲ್ಪುಣ ಮುಖ್ಯ ಆತು ಆ ಕಾಸದ ಬೆಲೆ ಗೊತ್ತಿತ್ತಲ್ಲ ಖರ್ಚು ಮಲ್ಪುನಾಗ ದುಂಪಿರ ತೂಪೇರು ಮುಡ್ಚಪ್ಪ 10 ಪೈಸೆ ಖರ್ಚು ಮಲ್ಪು ಸ್ವಲ್ಪ ಪೈಸೆ ದೀಕ ಅತ್ತನ್ನ 20 ಪೈಸೆ ಖರ್ಚು ಮಲ್ಪುಗ 80 ಪೈಸೆ ದೀಕ 30 ಪೈಸೆ ಖರ್ಚು ಮಲ್ಪುಗ 70 ಪೈಸೆ ದೀಕ ಇತ್ತತ್ತು ಜೋಕ್ಲಿಗೆ ಅಂಚತ್ತು ಇತ್ತತ್ತು ಜೋಕ್ಲಿಗೆ ದಾಯಗಂದಿಗೆ ಜೋಕ್ಲಿ ಬೇಜಾರಾಯರ ಬಳ್ಳಿ ಬಣ್ಣದ ಅಪ್ಪೆಮ್ಮೆ ಮನಸ್ಸು ಬಿಡ್ದು ಆಕಲಿ ಬೆಂದಿನ ಕಾಸನ್ನು ಜೋಕ್ಲಿ ಬಿಡೋದು ಖರ್ಚು ಮಾಡ್ಪೋರು ಅಂಡ ಕಡೆ ಕಾನಾಗ ನಮಗೇನುಂಡು ಜೋಕುಲ್ನ ಮಂತು ಪೇರ అయిన ఎన్నెర్ల బల్లి దాకిందికండ అకల్న తరేక అకల్న కాయి సత్య జోకులు తూపేరా అంది ఎన్ను నెడదు నమ్మ ఈతే పండండ ఎడ్డేదేవండ ఇತ್ತೆ ಅಂಚ ಉಂಡು ಜೋಕುಲು ಅಪ್ಪೆಮ್ಮನ ಆಶ್ರಮಡುಕ ಪಾಡ್ನ ತೂನಾಗ ಅತ್ತಂದಾಂಡ ಅಪ್ಪೆಮ್ಮಗೆ ಇಲ್ಲ ರೆಸ್ಪೆಕ್ಟ್ ಇಚ್ಚಿ ಜೋಕುಲ್ಗೆ ಎನ್ನೇಕ ಮಾತ್ರ ಅಕಲು ಎಂಚಿನ ಬೋಡು ಓಣಮ್ಮ ಎನ್ನ ನಿಕ್ಕರು ಉಂಡು ಜೋಕುಲು ಅಪ್ಪೆಡೆಗೇನು ಜೋಕುಲು ತೆತ್ತಿಗೋಡು ಎಲ್ಲ ಪಿತಾಡ್ರೆ ಅನ್ನಕ ನಂಗೆ ಎಂಚಿನ ಬೋಡುಂದು ನಮ್ಮ ರೆಡಿ ಮಲ್ತಿಗೋಡು ಅಂಚ ತಾವು ಅಪ್ಪೆಮ್ಮಡಕೇನು ಹೆಂಗೆ ಬಸ್ ಫೇರ್ ಬೋಡು ಅತ್ತಂದಾಂಡ ಹೆಂಗೆ ಟಿಫಿನು ಅಲ್ಪ ಕ್ಯಾಂಟೀನ್ ಮಲ್ಪೋಡು ಐಕ್ ದುಡ್ಡುಗೆ ಎನ್ನಾಗ ಮತ್ತು ಅಪ್ಪೆಮ್ಮಗೆ ಏತು ಬೇಜಾರು ಹಾಕೊಂಡು ಅಪ್ಪೆಮ್ಮಗೆ ಏರ್ಲ ಕೊರ್ತು ಜೇರು ಅಪ್ಪೆಮ್ಮ ಗಂಜಿ ಒಣಸ್ ತಿಂದದು ಜೀವನ ಮಲ್ತಿಲಾಕಲಿ ಅಂಡ್ ಅಪ್ಪೆಮ್ಮನ ತೊರ್ತದು ಜೋಕುಲು ಅವೇನಕ್ಕೆ ಏನಾಗ ನಂಗೆ ಭಾರಿ ಬೇಜಾರು ಹಾಕೊಂಡು ಬೇತಕ್ಕಲ್ಲ ವಿಷಯ ಅಂದತ್ತು ಎಂಕಲ್ಲ ವಿಷಯ ಅಂಡ ಯಾನು ಇತ್ತೇ ಪನ್ಬ ಜೋಕುಲು ಕಲ್ತಿ ಬಕ್ಕ ಅಪ್ಪೆಮ್ಮನ ಬೇರೆ ಬೇಜಾರು ಉಂಟು ಇಂಚಿನ ಉಂಡು ಐಕ್ ಸ್ಪಂದಿಸಾಲೆ ಐತಾತ ಮಲ್ಲ ಆಶೀರ್ವಾದ ಬೆದ್ದಾಲಚ್ ಅಪ್ಪೆಮ್ಮಗ ದೇವರ ಮೆಚ್ಚಿನ ಬೇಲೆ ಇಂಚಿನ ಅಂದಿಗೆಂಡ ಅಪ್ಪೆಮ್ಮಗ ದಾಳ ತೊಂದರೆ ಆವಂದಿ ಮನಸ್ಸು ಬೇಜಾರು ಆವಂದಿ ಲೆಕ್ಕ ಜೋಕುಲು ಅಪ್ಪೆಮ್ಮಂತು ಅಂಡ ಐತಾತ ಮಲ್ಲ ಭಾಗ್ಯ ಬೇತದಾಲಚ್ಚಿ ಬುಡದಿ ಬರ್ಪುಂಡು ಬೊಕ್ಕ ಜೋಕುಲು ಬರ್ಪುಣಿ ಬೊಕ್ಕ பத்து போப்பேர் ரன்னிங் டே தோ ஜன உப்பேரு அண்ட் அப்பெம்மை பண்புனா பிரபஞ்ச தாதா அந்த தோஜ கொறுப்புனாக்கி அப்பெம்மை
ಐಕ್ಯಪಡೋದು ಜೋಕುಲು ಅಕಲ್ದ ಏತ್ ತೀರುಂಡು ಅಪ್ಪೆಮ್ಮಗ ಮನಸ್ಸಿಗೆ ಬೇಜಾರು ಕೊರಂದೆ ಅಕ್ಲೇನ ಮೋಕೆನ್ ಸಂಪಾದನೆ ಮಾಡ್ಬೋದು ಯಾಕೆಂದ ಅಕ್ಕಲು ಐನು ಮಲ್ತೇರಂದಾಂಡ ಅಕ್ಕಲ್ನ ಜೋಕುಲು ಐನು ಮಲ್ಪೇರು ನಮ್ಮನೆ ಸರಿ ಇಜ್ಜ ಅಂದಾಂಡ ನಮ್ಮ ಜೋಕುಲು ನಂಗೆ ಪುಟ್ಟಿನ ಜೋಕುಲು ಎಂಚ ಸರಿ ಇಪ್ಪೋರು ಏನೈತೆ ಒಂಜಿ ಲಾಸ್ಟ್ದು ಒಂಜಿ ಕ್ವಶನ್ ನಾನು ಒಂಚೂರು ಎದುರು ನಡತೊಂದು ಬರ್ಕ ಇತ್ತೆ ಅರವಿಂದ್ ಬೋಳರ್ ಪನ್ನಗ ಕಾಮಿಡಿ ಐಡ್ದು ಎದುರು ಏರ್ಲದಲ್ಲ ಪಾತಿರ್ಜಿ ಅರವಿಂದ್ ಬೋಳರ್ ಒಂದು ಕಾಮಿಡಿ ಮಾತ್ರ ಪನ್ನ ಅರವಿಂದ್ ಬೋಳರ್ಡ ಏನಕ್ಕೇನು ಅರೆಗೆ ನಿಜವಾದ ಖಾಲಿ ಕಾಮಿಡಿ ಮನ್ಪೆರೆ ಇಷ್ಟನಾ ಅತ್ತ ಡಿಫ್ರೆಂಟ್ ಆದ ಒಂಜಿ ಎಮೋಷನಲ್ ರೋಲ್ ಮನ್ಪೆರೆ ಒಂಜಿ ಮರ್ಲನ ರೋಲ್ ಮನ್ಪೆರೆ ಅತ್ತನ ಡಿಫ್ರೆಂಟ್ ಇತ್ತ ನವೀನ್ ಡಿ ಪಾಟೀಲ್ ದುಮ್ಮು ನಾಟಕ ಪೂರ ಮಸ್ತ್ ವಿಭಿನ್ನ ಮನ್ ಬುಲಿಪವನ್ ಅಂಚಿನ ರೋಲ್ ಅಂಚಿನ ಇಷ್ಟನ ಅತ್ತ ಖಾಲಿ ಕಾಮಿಡಿ ಇಷ್ಟ ಅಜ್ಜಪ್ಪ ನಾಯಕಂದಿಕೇಂಡ ಮುಲ್ಪ ಇಂಚಿನ ಆತನದಿಕೇಂಡ ಅರವಿಂದ್ ಬೋಳಾರ್ ಮತ್ತು ತೆಲಿಪಾವೋಡು ಅರವಿಂದ್ ಬೋಳಾರ್ ಬೆತೆ ಕ್ಯಾರೆಕ್ಟರ್ ಬತ್ತಂಡ ಇಷ್ಟಾಪನಕ್ಲು ಒಳ್ಳೆಯರು ಯಾಕೆಂದ್ರೆ ಪಮ್ಮಣ್ಣೆ ದಿಸ್ ಗ್ರೇಟ್ ದೇವದಾಸ್ ಕಾಪಿಕಾಡಿನ ಅಪ್ಪು ನಾಟಕಡು ಎನ್ನ ಅಪ್ಪೆ ಎಂಕ್ ವಿಷ ಕೊರ್ಪಣಂಚಿನ ಪಾತ್ರ ಈ ನಮ್ಮ ಪಮ್ಮಣ್ಣೆ ದಿಸ್ ಗ್ರೇಟ್ ಮೆಗ್ದಲ್ಲೇನು ಪೂರ ಸಾಂಕೋಡು ಮೆಗ್ದಲ್ಲಿಗೆ ಏರ್ಲೆಜ್ಜೇರು ಅಮ್ಮೆ ಕುಡ್ಚಲೆ ಅಪ್ಪೆ ಇಜ್ಜಿ ಇಂಚಿನ ಮತ್ತು ಫ್ಯಾಮಿಲಿನಿ ಅಂತೂದು ಆ ಕ್ಯಾರೆಕ್ಟರ್ ಮಲ್ದಿನೇ ಅಂಡ ಜನಕ್ಕಳು ಏತ್ ರಿಸೀವ್ ಮಲ್ತಿರಂದಕ್ಕೇಂಡ ಎಂಕ್ಲೆಗೆ ದುಂಬುದು ಅರವಿಂದ್ ಬೋಳಾರ್ ಪಡ್ತೀನಿ ಈ ಅರವಿಂದ್ ಬೋಳಾರ್ ಪಡ್ಚಿನ್ ಅಪ್ಪಗೆ ಎಂಕ್ ಮನಸ್ಸಿಗೆ ಬೇಜಾರಾನ್ ಐದು ಪಕ್ಕ ಪಿರಯಾನ್ ಕಂಟಿನ್ಯೂ ಈ ರೋಲ್ ಮಲ್ ಯಶಸ್ಸು ದಿಗುದುಂಡ ಖಂಡಿತವಾದ ಅಂಚಿನೇ ಕ್ಯಾರೆಕ್ಟರ್ ಖಂಡಿತ ಯಾಕಂದ್ರೆ ಏನನ್ನು ಯಾನ್ ಯಾಪಲ್ಲ ಏನನ್ನು ಪಾತ್ರಕ್ಕೆ ಪಾಡ್ನಾಗ ಪಾನ್ಪುಡಿ ಏನನ್ನು ಬೆನ್ಪಾಲೆ ಎಲ್ಲ ಪಕ್ಕಡಕ್ಕೆ ಅಂಥದ್ದು ಪತ್ತೆ ತೊಟ್ಟು ಪತ್ತೊಂಜಿ ಮಲ್ಪೊಡ್ಚಿ ಹೆಂಗೆ ಇಷ್ಟ ಇಜ್ಜಿ ಹೆಂಗೆ ರೋಲ್ ಇಜ್ಜಿಲ್ಲ ಪಡ್ಚಿ ಯಾರು ನಿಕ್ಲ ಇಲ್ಲ ಬಾಕಿಲ್ ಬತ್ತ ನಟ್ಟದಿಜ್ಜಿ ಯಾಕಂದ್ರೆ ಹೆಂಗೆ ರಂಗಭೂಮಿ ಉಂಟು ರಂಗಭೂಮಿ ಎನ್ನ ಅಪ್ಪೆ ಇಲ್ಲ ರಂಗಭೂಮಿ ಪಂಡ ಎನ್ನ ಅಪ್ಪೆ ಇಲ್ಲ ನಾನು ಈತ್ ವರ್ಷ ಸಾಂಕದೀನಿ ರಂಗಭೂಮಿ ಚಿತ್ರರಂಗ ಎಂಕು ದೂಕೊರನು ಓಲು ಪಬ್ಲಿಸಿಟಿ ಕೊರನು ಅವು ಕೊರನು ಅಂಚ ಪಂಡದ ಯಾನ ಅವೇನೇ ಎಂದೊಂದು ಪನ್ಪುನೆ ಅತ್ತು ಹೆಂಗೆ ರಂಗಭೂಮಿ ಅನ್ನ ಅಪ್ಪೆ ನುಪ್ಪುದ ಬಟ್ಟಲ್ ಅವು ಯಾನು ಆ 24 ಫೀಟದ ಸ್ಟೇಜ್ಡು ಹೆಂಚಿನಲ್ಲಿ ಅಭಿನಯ ಮಲ್ಪವೆ ಹೆಂಚಿನ ಜನಕ್ಕಳೇನು ಫುಲ್ ತೆಲಿಪಾವೆ ಬುಲಿಪಾವೆ ಕೋಪ ಬರ್ಪಾವೆ ಯಾಕೆಂದ್ಗೇಂಡ ಹೆಂಗೆ ಇತ್ತಾಗ ಲಾಸ್ಟ್ ಆಶೆ ಎಂಜಿನ ಅಂದ್ಗೇಂಡ ಯಾನು ವಿಲನ್ ಆತು ಜೋಡು ಕನ್ನಿಂಗ್ ವಿಲಾನ್ ಕುದುಕ ಲೆಕ್ಕನೆ ಕನ್ನಿಂಗ್ ವಿಲನ್ ಆದ ಪಾತ್ರ ಮಲ್ಪರೆ ಯಾನು ಸೈ ಏನನ್ನು ಮಲ್ಪೋಡು ಡೈರೆಕ್ಟ್ ಸತ್ಯ ಅಂಚಿನ ಸ್ಕ್ರಿಪ್ಟ್ ಮಲ್ಪೋಡು ಅರವಿಂದ್ ಬೋಳರ್ ಇಂಚಿನಲ್ಲ ಕ್ಯಾರೆಕ್ಟರ್ ಮಲ್ತೇರಾ ಜನಕ್ಕಳು ಮೆಚ್ಚೀರಾ ಪಂಪುಣ ಇಂಕೊಂದು ಆಸೆ ಅವು ನನ್ನ ದಿನ ಬರೊಂದಿಜ್ಜಿ ಇಂಚಿನ ಕ್ಯಾರೆಕ್ಟರ್ ಮಲ್ದೆ ಅನ್ನ ಪಮ್ಮಣ್ಣ ದಿಸ್ ಗ್ರೇಟ್ ಇಸ್ಮಾಯಿಲ್ ಮುರ್ಷೆಡ್ಡಿನ ಮೂವಿಡು ಜನಕ್ಕಳು ಮಾತೆರ್ಲ ಮೆಚ್ಚಿದೇರು ಅರವಿಂದ್ ಬೋಳರ್ ಇಂಚಿನ ಕ್ಯಾರೆಕ್ಟರ್ ಮಲ್ತೇರಾ ಆನ ಇಂಚಿನ ಅಂದಕ್ಕೆ ಕಡೆ ಕೊಂಚ ಪಾತ್ರ ಇಂಚಿನ ಅಂದಕ್ಕೆ ಎಂಕ್ಲೆಗೆ ಅರವಿಂದ್ ಬೋಳಾರ್ ಆರು ಬೋಡ್ತೀನಿ ಎಡ್ಡೆ ಹತ್ತಿ ಚಿಂದದ ಗುಣನಾಥ್ ಅತ್ತಂಡ ಅಂಚಿನ ಬಿಲ್ಡಪ್ ಬೋಡು ಐಕ್ ಬಡೋದು ಇತ್ತೆ ಮಾತಾರಲ್ಲ ಎಂಕ್ ಏನನ್ನು ಪಾಡ್ನಾಗ ಅರವಿಂದ್ ಬೋಳರ್ನ ಗೆಟಪ್ ಎಂಚಬೋಡು ಒಂಜು ಐಕಿಂದು ಕಾರಣ ಬೊಕ್ಕ ಕುಡೊಂಜಿ ಎಂಚಿನ ಅಂದಕ್ಕೆ ಅರವಿಂದ್ ಬೋಳರ್ನ ಇಂಟ್ರಡಕ್ಷನ್ ಎಂಚ ಬಿಲ್ಡಪ್ ಅದು ಕೊರ್ಕಾನ್ ಅಂಚ ನೆಟ್ ಎಂಚಿನ ಅಂದಕ್ಕೆ ಬಿಲ್ಡಪ್ ಒಂದು ದಾಲ ಮಲ್ತಿಜ್ಜೇರು ಮಕ್ಕಳು ಆಂಡ ಎಂಚಿನ ಅಂದಕ್ಕೆ ಗೆಟಪ್ ಚೇಂಜ್ ಮಂತ್ ತೋಚ್ಪಾದೇರು ಅವು ಗೆಟಪ್ ತೂನ ಕಡೆ ಜನಗಳಿಗೆ ಅರವಿಂದ್ ಬೋಳರ್ನ ದಾತನ ಉಪ್ಪೊಡಿ ಮೂವಿ ತೂಕ ಅಂದು ನೆಟ್ ಯಾನ ಮಾತ್ರ ನವೀನ್ ಡಿ ಪಾಟೀಲ್ ಮಲ್ಲ ಎನ್ನಡ್ದು ಸೀನಿಯರ್ ಆರ್ಟಿಸ್ಟ್ ಪಂಡ ನವೀನ್ ಡಿ ಪಾಟೀಲ್ ಯಾನೆ ಅಪ್ಪೋಗಲ ನವೀನ್ ಬುಡ್ದು ಯಾನಿಚ್ಚಿ ಮಾತೆರೆಗಳು ಗೊತ್ತುಂಡವು ಪಂಡ ಯಾನು ನವೀನ್ ಯಾಪಲ ಪನ್ಪುನಿ ಏರ್ಲ ಪನಡು ಅರವಿಂದ್ ಬೋಳಾರ್ ಮೇಜರ್ ಆರ್ಟಿಸ್ಟ್ ಕಾಮಿಡಿ ಆರ್ಟಿಸ್ಟ್ ಅವನು ಹೆಚ್ಚಿ ಎನ್ನಡ್ದು ಒಂಜಿ ಆರ್ಟಿಸ್ಟ್ ಒಂದು ನವೀನ್ ಡಿ ಪಾಟೀಲ್ ತೋಚಿಪಾದ ಕೊರ್ನಿ ಯಾನೆ ಐದು ಒಕ್ಕ ಭೋಜರಾಜ ಮಂಜೂರು ಎಡ್ಡೆ ಆರ್ಟಿಸ್ಟ್ ಬಕ್ಕ ನಮ್ಮ ಉಮೇಶ್ ಮಿಜಾರ್ ಬಂಟ್ವಾಳ ಜಯರಾಮಾಚಾರ್ಯರು ಉಮೇಶ್ ಮಿಜಾರ್ ಪ್ರಸನ್ನ ಶೆಟ್ಟಿ ಬೈಲೂರು ರಂಜನ್ ಬೋಳೂರು ಬಕ್ಕ ಸಂದೀಪ್ ರಾಯಿ ಮಕ್ಕಳು ಮಾತ ಎಡ್ಡೆಟ್ಟ ಆರ್ಟಿಸ್ಟ್ ನಕ್ಲೆಂಟುಳ್ಳೇರು ಒಂಜೇ ಪೋಡಿಗೆ ಎಂಚಿನ ಅಂದಕ್ಕೆ ದುಡ್ಡು ಪಾಡ್ನಕ್ಲೆ ಪಿರ ಬರ್ಪುಂಡು ಆಯ್ಜ ಕಂಡ ಜನಕ್ಕಲು ಹೊರಗಾಣ್ಲ ತೀಯರ್ ನಕ್ಲ ಒಂಚೂರು ಇತ್ತಿನಾಟೆ ಕಾಣ್ಲ ಒಪ್ಪೇರೆ ಮಿತ್ತು ಬತ್ತಿಚಿಲ್ಲ ಆ ಇತ್ತಿನಾಟೆ ಬದುಕಿ ಬಂಡದು ಒಂದು ಕೆಲವು ಮೂವಿ ಬಂದಾಗ ಬದುಕು ನೆಡ್ದು ಆಕಲು ದಮ್ಮುಗಟ್ಟು ನೆಟ್ಟೆ ಉಳ್ಳೇರು ಕರೆಕ್ಟ್ ಸತ್ಯ ಐಕ್ ಪಡೋದು ಪೋಡಿಗೆ ಐಕೆ ತುಳುವೇರು ನಮ್ಮ ಸರ್ವಧರ್ಮದ ಕಲಾಭಿಮಾನ ಎಂಕಲ ಮುಸ್ಲಿಂ ಆಡಿಯನ್ಸ್ ಅವಡು ಕ್ಯಾಥಲಿಕ್ ಆಡಿಯನ್ಸ್ ಅವಡು ಹಿಂದೂ ಆಡಿಯನ್ಸ್ ಜಿಂಜ ನಮ್ಮ ತುಳು ಮೂವಿನೂ ಮಲ್ಪೇರು ಪ್ರೀತಿ ಮಲ್ಪೇರು ಜಿಂಜ ಜನ
ಎಷ್ಟೋ ಜನ ಮುಸ್ಲಿಮ್ಸ್ ಬಂದ್ಬೇರು ಬೊಳರ್ರೆ ಇರ್ನ ಫಿಲ್ಮ್ ತೂವೋಡು ಕ್ಯಾಥಲಿಕ್ಲಾಗ ಬಂದ್ಬೇರು ಇರ್ನ ಮೂವಿ ಯಾವ ಬರ್ಪು ನೆಕ್ಸ್ಟೋ ಬರ್ಪು ತುಂಬ ಚರ್ಚಿಲ್ ನಾಟಕ ಮಂತದರತೆ ಅಯ್ಯೋ ಚರ್ಚಿಟ್ ದೇವದಾಸ್ ಕಾಪಿ ಕಾಡ್ನ ಹೈಯೆಸ್ಟ್ ನಾಟಕ ಆತೀನಿ ಚರ್ಚಿಟ್ ಟಿಕೆಟ್ ನಾಟಕದ ಯಾಕೆಂದ ಅವಳು ಟಿಕೆಟ್ ನಾಟಕ ಅಂದ ಪಂಡಿ ಪೆಟ್ಟಿಗೆ ಅಕ್ಕಲ್ನ ಎಟ್ಟು ಫಾದರೇ ಆರ್ಡ್ರ್ ಮಲ್ತಪ್ಪೇರು ನಮ್ಮ ಇಂಚಿನ ಕಾರ್ಯಕ್ರಮ ಉಂಡು ಮಾತೆಲ್ಲ ಸಪೋರ್ಟ್ ಮಲ್ಪೋಡು ಆಯ್ಕೆ ಟಿಕೆಟ್ ಸೇಲ್ ಮಲ್ಪೋಡು ಹೆಚ್ಚು ಯಾಕೆಂದ ಅವು ಅಕ್ಕಲ್ನ ದೆಪ್ಪೇರು ಪಂಡ ಅಕ್ಕಲ್ನ ಧರ್ಮ ಅಕ್ಕಲ್ ಧರ್ಮ ನಾತ್ ಮೋಕೆ ಮಲ್ಪೇರಿಂದ ಐಟೇ ಗೊತ್ತಾಪನು ಅಂಚಾದ ఒక ಮುಸ್ಲಿಮೇರು ಯಾಪ ನಾಟಕ ಮಲ್ಪೇರಿಂದ ಗೊತ್ತುಜ್ಜಿ ಅಂಡ ಎನ್ನೊಂಜಿ ಮನಸ್ಸು ಉಂಡು ಇನಿಯತ್ತನ ಎಲ್ಲ ಅಕ್ಕಲ ಉರುಸದ ಪೊರ್ತುಗಾಲ್ನ ನಾಟಕ ಮಲ್ಪೇರು ಅವು ಖಂಡಿತವಾದ್ಲ ಮಲ್ಪೇರು ಒಂತೆ ಟೈಮ್ ನಮ್ಮ ಕಾಪಾಡಾಪದ ಪಂಡ ಹಿಂದೂ ಸಂಪ್ರದಾಯಕ್ಕೆ ಅಕ್ಕಲು ವಿರೋಧಿಲಿಂದ ಅತ್ತೆ ಖಂಡಿತವಾದಲ್ಲ ಅಕ್ಕಲು ನಮ್ಮ ಯಥೋ ತಿಕ್ಕಡು ಹಿಂದೂ ಸಂಪ್ರದಾಯದ ನಮ್ಮ ದೈವ ದೇವಸ್ಥಾನದ ಕಾರ್ಯಕ್ರಮ ಅವಡು ನಂಕಲ ಪಳ್ಳಿಗಳ ಸಂಬಂಧ ಉಂಡು ನಂಕಲ ಸಂಬಂಧ ಉಂಡು ಅಂಚಾದ ಅಕ್ಕಲು ನಮಕ್ ಯಾಪಲ ಸಪೋರ್ಟ್ ಉಪ್ಪೇರು ಅಂಡ್ ಅಕ್ಕಲ್ನೇಟ್ಲ 4 ಜನ ಹಾಳು ಉಪ್ಪೇರು ನಮ್ಮೇಟ್ಲ 4 ಜನ ಹಾಳು ಉಪ್ಪೇರು ಹಿಡ್ದಾದ ಹಾಳಾಪನ ತಂದೆ ಬೇತೆ ನಮಕ್ ಓವುಲ ತೊಂದರೆ ಹೆಚ್ಚು ಯಾಕೆಂದ್ರೆ ಮುಸ್ಲಿಮೇರು ಖಂಡಿತವಾದ್ಲ ಒಂಜಿ ಟೈಮ್ ಉರುಸದ ಪೊರ್ತುಗು ನಮ್ಮ ನಾಟಕ ತುಳುವೆರ ನಾಟಕ ಏರ್ ನಾನು ಪನ್ಪುಜಾನ್ ಅವೇ ತಂಡದ ಮಲ್ಪಲೆ ಹಿಂದುವೆ ತಂಡದ ಮಕ್ಕೊಂದು ತಂಡದ ಮಲ್ಪಲೆ ಬಂದು ತುಳುವೆರ ನಾಟಕ ಖಂಡಿತವಾದಲ ಉರುಸುದ ಮಲ್ತಿರಂದಾಂಡ ನಮ್ಮ ಧರ್ಮ ಸಮ್ಮೇಳನ ಅಂದ್ ಪನ್ಪೆರತ ಅಂಚದ ಯಾಕೆಂದ್ರೆ ಹಿಂದುಲೆಂತೂ ಮಲ್ಪ ಒಂದುಲ್ಲೇರಿ ಕ್ಯಾಥಲಿಕ್ದ ದುಂಬೆ ಆವೊಂದುಂಡು ಯಾಕೆಂದ್ರೆ ಚರ್ಚಿಡ್ ಏತೋ ನಾಟಕ ಗೊಬ್ಬಿನಾಕ್ಲಿ ಪಳ್ಳಿ ತಲ್ಪನ ಒಂಜಿ ನಾಟಕ ಉರುಸುದ ಪೊರ್ತುಗು ಒಂಜಿ ನಾಟಕ ಆಂಡಂದು ಬಂಡ ಎಂಕ್ಲೆ ಖುಷಿ.